ಫಸ್ಟ್ ಕಂಪೆನಿಗೆ ಪೋಂದಿಪ್ಪನಾಗ ಸ್ಟಾರ್ಟಿಂಗ್ ರಾತ್ರಿ ಒಂಜಿ 16 ಗಂಟೆ ರಾತ್ರಿಗೆ ಬರ್ಪುನು ಸೈಕಲ್ ಬರ್ಪುನು ನಕ್ರೆ ಒಂದೆತ್ತ ಪ್ರಶಾಂತ್ ಶೆಟ್ ಬಲ್ಪ್ ಗೊತ್ತಿದೆ ಎರು ಇತ್ತು ಐದು ಪತ್ತದ ಹಾಕನ ಟೆಂಪೋಡ್ ಜೆಪ್ಪುನು ಒಮ್ಮಿಲು ಚುಚ್ಚಿನೇಟು ಕುಲ್ಲರೆಜ್ಜಿ ಏನು ಸಮಾನ ನೆನಪುಂಡು ಯಾನ್ ಪೋಂದಿತ್ತೆ ಒಂಜಿ ಒಂಜಿ 10 ವರ್ಷ ದುಂಬು ಪೋಂದಿತ್ತೆ ಪೋದು ಟೆಂಪೋಡ್ ಚಿತ್ತದು ಕಾಂಡೆ ಉಮ್ಮಿಲು ತುಚ್ಚಿದು ಕಾಂಡೆ ದಪ್ಪ ದಪ್ಪ ಆಪುಂಡು ಅವು ಗುಡ್ಡೆಡು ಉಂತವೆ ಟೆಂಪ ಐದು ಜೆಪ್ಪನು ಪಣ್ಣ ಯಾನ್ ಬರ್ನ 16 ಗಂಟೆ ಎನ್ನೆ ಡ್ಯೂಟಿ ಮುಗಿಯೋಣ ಯಾನ್ ಕಂಪೇಟ್ ಪಣ್ಣ ಇದೇ ಬರ್ನ ಸೈಕಲ್ ಬರ್ನ ಒಂಜಿ 4 ಗಂಟೆ ಆಪುಂಡು ಅಲ್ಕುಲ್ಲು ನಾಲ್ಕು ಒಟ್ಟಾದ ಪೋಪುನು ಕಮ್ಮಲದ ಹುಮ್ಮಸ್ ಅದಾಗನೇ ಇತ್ತು ನಾವು ಟ್ರೈನ್ ನಂಬರ್ 1 ಏರು ಇತ್ತದೆ ಅದಾಗ ಮಾತೆಲ್ಲ ಒಂಜಿ ತಿರುಗು ತುಪ್ಲಕ ಏರು ಪಾರ್ನಕ ಏರ್ಲು ಪಾರ್ಯ ಒಂಜಿ 2-3 ಮೆಡ್ಲಾಡು ಒಂದೆತ್ತ ಒಂಜಿ ವರ್ಷ ಒಂಜಿ ಮೆಡ್ಲಾತಿನುಂಡು 2 ಮೆಡ್ಲಾತಿನುಂಡು 4 ಮೆಡ್ಲಾಡು ಈಗ ದಾಲ ಮಲ್ಪರೆ ಆಪಿಸಿ ಎಂಕಲೆಗ್ಲ ಪೋನಾಗ ನಮಕ್ ಮೆಡ್ಲ ಆವಡೊಂದು ಆಸೆ ಇಪ್ಪುನು ಅದು ದಾದ ವಿಶೇಷ ಪಂಡ ಇಲ್ಲರು ತೆಲ್ಲರದ ಪುಟ್ಟೆ ಬೈದಿ ಆಯೇ ಮಸ್ತ್ ನಿರೀಕ್ಷೆ ಎಂಕಲು ಇಲ್ಲ ಎರು ಬತ್ತಿ ಬಕ್ಕ ಮಸ್ತ್ ಒಂತೆ ಕಷ್ಟಲ ಆತನು ಬಂಗಲ ಆತನು ಎಂಕಲು ಎರು ಒಂಚೂರು ರೈಟ್ ಟೈಮ್ ಮತ್ತೊಂದು ಪನ್ನಗ ಕೂಡ ಪಿಕಪ್ ಆತ ಒಂಜಿ ಶಬರೀಶೆಲ ಕೆಂಚಲ ಒಂಜಿ ಆನಿದ ದಿನ ಒಂಜಿ ಪಾರ್ದಿನ ಎಂಕ್ ಉಪ್ಪಿನಂಗಡಿ ಕಂಬಳನ ಅಂದಾದಾನ ಐಟ್ ಎರು ಒಂಜಿ ಸರ್ತಿ ಎರಡು ಫೈಟ್ ಸಾಲ ಈ ಪೆದ ಕಾರ್ಯಕ್ಕೆ ಬತ್ತದು ಅಂಚ ನಾವಿರೋದು ಎಲ್ಲೇ ಬಾಗೋಡು ಮತ್ತೊಡು ಕಟ್ನಾಗ ಎರು ಅವು ಅದ ಮುಟ್ಟ ಹೂ ಎರ್ಲು ಹಾಕ್ತದೆ ಜವನ್ ಬಟೆ ನೀರು ಒಂದು ಏರು ಸೀದಾ ಮತ್ತೊಡು ಕಟ್ನ ಸೀದಾ ಪೋದು ಫಿನಿಶಿಂಗ್ ಬಾಕಿಲ್ಲ ಹಾಕಿನ ಏರು ಅವೊಂಜಿ ಕಣ್ಣು ಕಿಡಿರಾಟಿಲಕ ಅಕಲೆಗ್ಲ ಗೊತ್ತು ಎರೆಗ್ಲ ಸ್ಟೇಡಿಯಂದ ಅಕಲೆಗ್ಲ ಗೊತ್ತುಜಿ ಆ ಬಟನ್ ಅಕಲೆಗ್ಲ ಆಕಲ ಪೂರ ಟೀಮ್ಗಳ ಗೊತ್ತಿಪ್ಪ ಅಂದ್ರೆ ಎಂಕಲ ಟೀಮದಲ್ಲ ಗೊತ್ತು ಕೊಳಕೆದಕಲೆಲ್ಲ ಗೊತ್ತು ಏರು ಹಾಕೋಣ ಅನ್ನಿದ ಒಂಜಿ ದಿನ ಮೆತ್ತು ಬತ್ತ ಆನಂದರಿ ಬಂತೇರಿ ಎಂಕು ಒಡೆ ಪೋತೆಂದಿ ಗೊತ್ತುಚಿ ಇವರು ಒಡೆ ಪೋತನು ಎಂಚಿನ ಪಾರ್ದಂದೆ ಗೊತ್ತುಚಿ ಈರೆಗೊಂಜಿ ಇಷ್ಟದ ಎರುವ ಶಬರೀಶೆ ಪ್ರಾಣಿಲೆಂತೂನೆ ಇಷ್ಟ ಎರುವು ಪಂಡ ಇಷ್ಟ ಕಮಲದ ಕಾಂಪಿಟೇಷನ್ ಪಕ್ಕ ಪೂರ ಬೊಕ್ಕ ಇಂಕ್ಲಿಗೆ ಎರುವು ಪಂಡ ಪ್ರೀತಿ ಉಂಟು ಅಂಚ ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರು ತೋನಿಪ್ಪ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ ವೀಕ್ಷಕರೇ ನಮ್ಮೈನಿ ನಕ್ರೆಡುಳ್ಳ ನಕ್ರೆ ಮಹೋದರ ನಿವಾಸ ಕಂಬಳ ಕೂಟಡೆ ಪುದರ್ ಮಲ್ತನಿಪ್ಪನ ಒಂಜಿ ಕಂಬಳದ ಇಲ್ಲಿ ನಕ್ರೆ ಮಹೋದರ ನಿವಾಸ ಕಂಬಳ ತಂಡದ ಯಜಮಾನ್ರು ನಕ್ರೆ ದಯಾನಂದ್ ಭಂಡಾರ್ ನಮ್ಮೊಟ್ಟು ಗುಲ್ಲೇರು ಅಂಚೆ ನಗಲ ಫ್ಯಾಮಿಲಿ ಒಳ್ಳೆಯರು ಬಲಾಟ ಪಾತಿರ್ಕ ಸರ್ ನಮಸ್ತೆ ಸರ್ ನಮಸ್ಕಾರ ಮನ್ಲಿ ಇದೆ ಕಂಬಳ ಮುಗಿದು 2-3 ತಿಂಗಳು ಅಂಡ್ ಸರ್ ಇತ್ತ ಎಂಚ ಫೀಲ್ ಆಗುದುಂಟು ಕಮಲ ಮುಗಿದು ಒಂದ್ಸರಿ ಎನ್ನನಾಗ ಮಸ್ತ್ ತಿಂಗಳ ಅನ್ನೊಂದು ಎನಿಸೋಣ ಒಂದ್ಸರಿ ಎನ್ನನಾಗ ಅಯ್ಯೋ ಕಮಲ ಮುಗಿದು ಆತ್ ಬೇಗ ಕಮಲ ಬರ್ರೆ ಅಂಡ ಅಂಚ ಹಾಪುಂಡು ಪಂಡ ಒಂದ್ಸರಿ ಲೇಟ್ ಆತ್ 2-3 ತಿಂಗಳು ಕಮಲ ಬರ್ಪುಂಡು ಒಂದ್ಸರಿ ಎನ್ನುಡು ಕಮಲ ಆತು ಲೇಟ್ ಆಂಡು ಎದ್ದು ಅಂಚ ಹಾಪುಂಡು ಪಂಡ ಗೊಂದಲ ಅಂಚ ರಡ್ಲ ಉಂಡು ಹುಮ್ಮಸ್ಸಲು ಉಂಡು ಪಂಡ ನನ್ನ ಎಲ್ಲಂಚಿ ಕಮಲ ಸುರ ಬತ್ತುಂಡು ಅದು ಮನಸ್ಸುಡ್ಲ ನಮ್ಮನ ಇರ್ಲು ಪಾರೋಡು ನಮ್ಮನ ಇರ್ಲು ಮಾತೆಲ್ಲ ಅಂಚಿ ಜನಕುಲ ನಡೆ ಪುರ ಪೋನಾಗ ಮಸ್ತ್ ಖುಷಿಲಾಪುಂಡು ಅಯ್ಯೋ ಕಮಲ ಬತ್ತು ನಮ್ಮನ ಇರ್ಲು ಮೆಡ್ಲಾವಡು ಈ ಸರ್ತಿ ಮಾತೆಲ್ಲ ಪನ್ನಗ ಒಂಜಿ ಖುಷಿಲಾಪುಂಡು 4 ತಿಂಗಳು 3 ತಿಂಗಳು ಅವ್ ಬತ್ತುಂಡು ಇತ್ತೆ ಕಮಲ 3 ತಿಂಗಳು ಆಯ್ಬಕ ಇರ್ಲೇನ್ ತಪ್ಪು ನಂಚಿನ ಕ್ರಮ ನಿಗುಲು ಮಾತೆಲ್ಲ ಬೈದಾರು ಮಾತ ಇರ್ಲಿಲ್ಲ ಅಂತ ಹತ್ತೊಂದುಲ್ಲ ಇಗುಲು ಒಂತ ಇರ್ಲಿನ ತತ್ತು ಮುಜಿ ಆಜಿ ಇರ್ಲಿಲ್ಲ ಆಜಿ ಇರ್ಲಿಡ್ ಮುಜಿ ಇರ್ಲಿ ತತ್ತು ದಾಣ ಮುಜಿ ನಾಳೆ ಇರ್ಲಿನ ನನ್ನ ರಡ್ಡ ಜೊತೆ ಇರ್ಲಿ ತತ್ತು ತೆರಪ ಬರ್ರೆ ಉಳ್ಳೇರು ಪೂರ ಜವನೇರು ಪೂರ ಎಂಗಲ್ನ ಬೆನ್ನೆಲುಪು ಪೂರ ಪಿರ ಅವಲೆ ಉಂಡು ಕಂಡದ ಅವಲೆ ಉಂಡು ಇತ್ತೆ ಇಡೆ ಬರ್ಪೆ ಅಡ್ಡಿರ್ಲು ಬತ್ತ ನಿಕ್ಕುಲು ಬತ್ತಾರ ಇಡೇ ಕಮಲ ಬತ್ತಿನೇಕ್ ಇತ್ತ ಎಂಕಲ್ ನಡೆ ಬತ್ತಿನೇಕ್ ಎಂಕ್ಲೆ ಮಸ್ತ್ ಖುಷಿ ಆತನು ದಾಯ ಪಂಡ ವಾಯ್ಸ್ ಆಫ್ ಪುತ್ತೂರು ಪಂಡ ಯಾಲ್ನ ತೂಪೆ ನೆಟ್ ತೂನಾಗ ವಾಯ್ಸ್ ಆಫ್ ಪುತ್ತೂರು ಮನ್ನ ನಿಕ್ಕುಲು ಪ್ರತಿ ಎರ್ಲಿ ನಡೆ ಪೋಪಾರು ಅವ್ಲು ಕೇನ್ನಾಗ ಎಂಕಲಿಕ್ಲ ಮಸ್ತ್ ಖುಷಿ ಆಪಣ ಎಂಕ್ಲೆ ಮಾತ ಹಿನ್ನೆಲೆ ಎಂಕಲೆ ಗೊತ್ತಾಪಣ ಇರ್ಲಿ ಎಂಚೋಲ್ಲ ಬೇತೆಗಲ್ನ ಎಂಚರ ಮಲ್ತೊಂದುಲ್ಲೇರು ಗೊತ್ತಾಪಣ ಕಮಲ ಎಲ್ಲಂಚಿ ಬರ್ಪುಂಡು ಪಂಡನೆ ಇತ್ತೆ ಹುಮ್ಮಸ್ ಬಾರಿ ಖುಷಿ ಟೂಲ್ಲ ಏಪ ಬರ್ಪುಂಡು ಕಮಲನ್ನ 2 ತಿಂಗಳು ಉಂಡು 1 ತಿಂಗಳು ಅಂಚ ಮಸ್ತ್ ಖುಷಿ ಟೂಲ್ಲ ಎರ್ಲೇನು ದತ್ತದ ಬುಡ್ದು ಇತ್ತ ಒಂಜಿ ವಾರಡು ಬಕ್ಕನ ಒಂಜಿ ಕುದಿ ಮಲ್ತದ ತೂಪ ಎಂಚು ಆ ಎರ್ಲು ಪಾರ್ವ ಪಂದ್ ತೂವರ ಉಳ್ಳ ಮಾತ ಎರ್ಲಿ ಮಲ್ಲ ಎರ್ಲೇನಂತೂ 100% ತೂಪ ಪಕ್ಕ ಕಿಂಜರ್ಲೆ ಮನಸಾಂಡ ತೂಪ ಕಿಲ್ನ ಎರ್ಲು ಪಂಡ ಗ್ಯಾರಂಟಿ ಸಟ್ಟು ಉಳ್ಳ ಐಕಲಿಂದಲ್ಲ ತೋಡನ್ ಪಣದಲ್ಲ ಒಂದು ಜಾಂಡ ಗಿಡಗ ಪಂಡೇಡ ಗಿಡ ಅವನು 80 ಬಡಗಬೆಟ್ಟುದಾರನ ಇಲ್ಲ ಎರ್ಲುಲ್ಲ ಮೂಲೆ ಉಳ್ಳ ಪೂರೆಂಗ್ಲು ಒಟ್ಟು ಕಂಬೈಂಡ್ ಆದ ಒಟ್ಟಾದ ಗಿಡ ಅವನು ನಮ್ಮ ಮಲ್ಲಡ್ ಗಿಡ ಎಲ್ಲ 7 ಗಿಡವೇ ಇದಾದ ವಿಶೇಷ ಪಂಡ ಇಲ್ಲರು ತೆಲ್ಲರದ ಪುಟ್ಟೆ ಬೈದಿ ಆಯೇ ಮಸ್ತ್ ನಿರೀಕ್ಷೆ ಮಾತಿರಲಿಕ್ಕೆ ಬಂಡ ತಾಡೊಂದು ಇತ್ತು ಮಸ್ತ್ ಅಂದ್ ಮಸ್ತ್ ಪೋಡಿದೇರು ಬಂಜಿಪುರ ತಿನ್ನೊಂದಿತ್ತು ಜರು ಅಂಚಪುರ ಇತ್ತು ಅಂಡ ಏರು 3-4 ತಿಂಗಳ ಮಕ್ಳ 2 ತಿಂಗಳು ಒಂಚೂರು ಬಂಗಾಡು ಬೊಕ್ಕ ಎರು ದಾದಾಡು
ಎರು ರಿಕವರಿ ಆಂಡ್ ಎರು ಬಂಜಿಗೆ ತಿಂದ್ರೆ ಕಲ್ತುಂಡು ಎರು ಅಂತೆ ಪೊರ್ಲಾಂಡ್ ಬಕ್ಕ ದಾಲ ಕಿರಿಕಿರಿ ಒಂತೆ ಮಸ್ತ್ ಕಮ್ಮಿ ಆಂಡ ಮಸ್ತ್ ಜಾಗ್ರತೆ ಮಾತೆ ಎಲ್ಲ ತೆಲ್ಲಾರ್ದಾರು ದಿನೇಶ್ ಶೆಟ್ಟು ತಿಕ್ಕಿನಾರ ಪಂಡೇರು ಅರ್ನ ದುಂಬುದ ದನಿ ಕಿರಣ್ ಹೆಗಡೆ ರಡ್ಡು ಸರಿ ಬತ್ತ ತೂದು ಪೋಯರು ಎರಡು ಪೂಜಿತ ಪ್ರಭು ಆರು ದುಂಬು ಆರ್ನ ಏರು ಆರು ಪೂಜಿತ ಪ್ರಭು ಏರು ಸಾಧಾರಣ ಆರ್ಯನ್ ಗುರ್ತ ಮಲ್ಪುಂಡು ಆರು ಮುಟ್ಟ ಪೋಯರು ಪೂಜೆ ದುಂಬುಡು ಚೆಲ್ಲೆಡಿ ಇತ್ತನತೆ ಬಾರಿ ಮೊಕ್ಕೆ ನನ್ನ ಕುಡೊಂದ್ ಸರಿ ಬರ್ತಾರೆ 2 ಸರಿ ಬತ್ತು ಹೋತಿರು ಬಾರಿ ಹುಮ್ಮಸ್ಸುಂಡು ಏರು ಮೆಡ್ಡು ಮಲ್ಪುಂಡು ಗ್ಯಾರಂಟಿ ಮಲ್ಪನ ಅರೆಗ್ಲ ಹುಮ್ಮಸ್ಸುಂಡು ದಿನೇಶ್ ಅಣ್ಣೆಲ್ಲ ಮುರಣಿ ಫೋನ್ ಮಂತಿನಾರ ಪಂಡೇದ ಎಣ್ಣ ಏರು ಒಂಚಿ ಜೊತೆ ನಿಗಲ್ಲ ಜೋರ್ದ ಏರು ಆಪುಂಡು ಅವು ಕಂಚಿನ ಪಾಡಿಯಲ್ಲ ಜೋರು ಆಪುಂಡು ಅಂತ ಪಂತೇರು ಎಂಕಲೆಗ್ಲ ಹುಮ್ಮಸ್ಸುಂಡು ಏರು ಒಂಚಿ ರಿಕವರಿ ಆದ್ ಬೈದುಂಡು ನಲ್ಲ ಏರು ಒಂಚಿ 20-30% ಏರು ಸರಿಯಾವರಂಡು ಸರಿಯಾನದನ್ನ ತೂಕ ಆ ದೇವರನ ಇಚ್ಛೆ ಈ ಮಾಲಿಂಗೇಶ್ವರ ದೇವರ ಎಂಕಲ್ಲ ಎಂಚ ಅನುಗ್ರಹ ಕೊರ್ಪೇರು ಐತ ಮಿತ್ತೊಂದುಂಡು ಊರ್ದ ಒಂಚಿ ಪುದರ್ ಪಪ್ಪನಗಲ್ ದುಂಬುದಗಲ್ ಹಿರಿಯರ್ನಗಲ್ ತಾಂಕ ದಿನ ಒಂಚಿ ಪುದರ್ಗ್ ಒಂಜಿ ನಕ್ರೆದ ಊರ್ದ ಕೂಡ ಇತ್ತೆ ಒಂಜಿ ಎರ್ಲು ಬೂಲ್ ತಾಂಗುಂದಿ ಪನ್ನಗ ಮಾತೆರ್ಗಳು ಊರ್ದಾಗ್ಲು ಮಸ್ ಎಂಕಲೆ ಬಂಡ ಫಸ್ಟ್ ಎಂಚಿನ ಆಲ್ತಂತ ಎಂಕುಲು ಆ ಎರ್ಲು ಉಲ್ಲ ಎಂಕಲೆ ಬಂಡ ಪೋನ ಪಿದೈ ಪೋನ ಗೊತ್ತು ದಯ್ಯೋ ಎಂಕುಲು ನಮನ ಏರು ಸೋತಿಕುಲೆ ಬಂದ್ ಮಲ್ತು ಜೆತ್ತ ಪೂರ ಪೋನ ಹಿರಿಯರ್ ನಕಲು ದುಮ್ ಪರಿಚಯ ಎತ್ತಿನ ನಕಲು ಮಾತ ಏತಿಲ್ಲ ಪೋಪನ ಮಾತೆಲ್ಲ ಮಾಡ್ಬಂಡು ಪೂರ ಫ್ಯಾನ್ ಫಾಲೋವರ್ಸ್ ಮಾತೆಲ್ಲ ನಮನ ಇಲ್ಲದ ಎರು ಬಂಡ ಮಾತೆಲ್ಲ ಬಂಡ ಊರ್ದ ಏರು ಊರ್ದಾಗ್ಲೆ ಮಸ್ತ್ ಹುಮ್ಮಸ್ ಊರ್ದಕಲ್ನ ಆಶೀರ್ವಾದ ಇಪ್ಪರೆ ಯಾವು ನಮನ ಏರು ವಿನ್ ಆವಡು ಬಂದ ಆಶೀರ್ವಾದ ಇಪ್ಪರೆ ಯಾವು ಇರು ನಮ್ಮ 4 ವರ್ಷ ಒಂಚಿ ಇರು ಪುದರ್ ಪಪ್ಪನ ಪುದಾಡು ಅಜ್ಜೇರ್ನ ಪುದಾಡು ಸುರೂಕ 7 ವರ್ಷ ಗಿಡ ಒಂದಿಲ್ಲ 7 ವರ್ಷ ಆಂಡ್ ಸತತವಾದ 7 ವರ್ಷ ಕಂಟಿನ್ಯೂ ಏರು ಗಿಡದ ಎಂಗಲ ಎರು ಮೆಡ್ಲಾವದ ಕುಲ್ಲಾಡು ಎಂಕಲ್ ಒಂಜಿ ಕಮ್ಲಗ್ಲ ಇಲ್ಲರ್ ಕುಲ್ನಾಗ್ಲೊಂದತ್ತು ಪೂರ ಕಮ್ಲಗ್ಲ ಪೋಪುನಿ ಪೂರ ಎರು ಎಂಚನೆ ಇಪ್ಪಡು ಎರು ದಲ ಇನ್ನು ಮೆಡ್ಲು ಮಲ್ ಪೂಜಿಂದ ಇತ್ತುಂಡಲ್ಲ ನಮಕ್ ಎಂಗುಡು ಎರುನ್ ಪಸಂ ಪೋಪುನು ದಮ್ಮಂಡ ಎಂಕುಲು ಎರು ದುಂಬುದಕಲ ಒಂಜಿ ಸಂಸ್ಕೃತಿ ಕಂಬಳದ ಒಂಜಿ ಒರಿಯೋಡು ದಮ ನನ್ನ ಮನುಷ್ಯ ಏನ್ చెప్పారు ಒಂಜಿ ಬದುಕುವೆರು ಪುಟ್ಟುವೆರು ಒಂಜಿ 5 ವರ್ಷ 6 ವರ್ಷ 7 ವರ್ಷ ಅನ್ನಗ ಮಾತೆರ್ಲ ಒಂಜಿನ ಪೋಪನಕ್ಲೆ ನಮ್ಮ ಇಪ್ಪುನಗ ದಾದ ನಮ್ಮನ ಒಂಜಿ ಹಿರಿಯರ್ ನಕ್ಲು ಮಲ್ತೊಂದು ಬೈದಿನ ಕಮಲ ನಮ್ಮ ಮಾತೆರ್ಲ ಒಂಜಿ ಅವೇನು ಮುಂದುವರಿಸದ ಕೊನಕ ನಮನಲ ಒಂಜಿ ಪುದರ್ ಬರಡ ಐತೊಟ್ಟುಗು ಪನ್ಪುನ ಎಂಕಲ ನಾಶ ಎನ್ನ ಬಾಲೆ ಇಶಾನಿಯಿಂದ ಒಂಜಿ ಮಗಲ ಯಜಮಾಂದಿ ಮೋಲ್ನ ಫಸ್ಟ್ ಪನ್ಪುನ ಇಶಾನಿಂದ ಕಮ್ಲಾಡ್ ಫಸ್ಟ್ ಲೆಪ್ಪು ನಕ್ರೆ ಮಹೋದರ ಪಂಡ ಎನ್ನ ಇಲ್ಲದ ಪುದಾರು ಮಹೋದರ ಪಂಡ ಇಲ್ಲದ ಪುದಾರು ನಕ್ರೆ ಪಂಡ ಊರ್ದ ಪುದಾರು ಮಹೋದರ ಪಂಡ ಇಲ್ಲದ ಪುದಾರು ಇಶಾನಿನ್ ಪಂಡನಂಡ ಎನ್ನ ಮಗಲ ಪುದಾರು ಎನ್ನ ಇಶಾನಿ ನಾರಾಯಣ್ ಬಂಡೆ ಪಂಡ ಎನ್ನ ಪಪ್ಪನ ಪುದಾರು ಬಕ ಇಶಾನಿ ತುಕ್ರ ಬಂಡಾರಿ ಬಂಡೆ ಅಜ್ಜೇರ್ನ ಪುದಾರು ಅಂಚ ಹಿರಿಯರ್ ನಕಲ ಮಾತ ಪುದಾರ್ ಪುದಾಡು ಸೇರ್ಸದ್ ಮಾತ ಇಶಾನ್ಯ ಪುದಾರಿ ಚೇಂಜ್ ಆವಂದ ಎಪ್ಪುನು ಬಂಡ ಅಲ್ಲಿಗೆ ಮಸ್ತ್ ಹುಮ್ಮಸ್ ಎಲ್ಲಿ ಬಾಲೆಪ್ಪನಕ್ಕೆ 7 ವರ್ಷ ಅಲ್ಲಿಗಿತ್ತು ಒಂಜಿ 2-3 ವರ್ಷ ಆಡು 2 ವರ್ಷದ ಬಾಲೆಪ್ಪನಕ್ಲ ಅಲ್ಲಿ ಎರು ಪಣ್ಣಾಡು ಒಂಜಿ ಏರ್ಲ ಬತ್ತಿರಂದ ಎರು ತಡೆ ಪೋಯಿರಂದ ಅಲ್ಲಿ ಪೋಡಿಗೆ ಎರು ಮಿನಿ ಕೊನಪೆರ ಅವು ಏರ್ಲ ಬತ್ತಿನಕ್ಲು ಪನ್ಪುನು ಬರಸ್ಟು ಪುರ ಬತ್ತಿನ ಯಾನ ಒಂದು ಚಂದ್ರನ ಕೊನಪೆ ಪಣ್ಣ ಭಯಂಕರ ಏನೇನು ಕಟುಬಾಟ್ರ ಉಂಡು ಒಂದು ಪನವಂತಲ್ಲ ಆ ಟೈಮ್ಲ ಪನವಂತಲ್ಲ ಅಲ್ಲಿ ಎಲ್ಲಿ ಬಾಲೆಪ್ಪನಗಲ ಎರು ಬಂಡ ಮಸ್ತ್ ಮೋಕೆ ಅಲ್ಲಿಗೆ ಅಲ್ಲೊಂಜಿ ಹುಮ್ಮಸ್ ಅದಾಗ ಎನ್ನ ಮಿಸ್ಸಸ್ಗಳ ಆತು ಫಸ್ಟ್ ಗೊದಲ್ಲ ಆತು ಹುಮ್ಮಸ್ ಇತ್ತಿಚ್ಚಿ ಬುಡ್ಚಿ ನಮಕ್ ಇತ್ತ ಸರಿಯಾದ ಟೈಮ್ ಹತ್ತು ಕಟ್ಟುನ ಎರು ಪಂಡ ಖರ್ಚುಂಡು ಮಾತೆರೆಗ್ಲ ಗೊತ್ತುಂಡು ಖರ್ಚುಂಡು ಒಂಜಿ ರೇಂಜ್ ಏರು ಗಿಡ ಉಡುಂದಂಡ ಮಾತ ಖರ್ಚುಂಡ ಈಗ ಸರಿಯಾದ ತಾಂಕೊಡು ಪಂಡು ಆತ ಇಂಟ್ರೆಸ್ಟ್ ಇಚ್ಚಿ ಎನ್ನ ಮಿಸ್ಸಸ್ಗಳ ಅಂಡ ಒಂಜಿ 2 ವರ್ಷದ ಪಕ್ಕ ಅಲ್ಲಿಗೆ ಉಂತವರ್ಲ ಮನಸ್ಸಿಜ್ಜಿ ಯಾನ್ ಒಂದ್ಸರಿ ಉಂತ ಕಪ್ಪನ ಅದ್ದಲ್ಲ ಒಂದಿತ್ತು ಒಂದ್ಸರಿ ಉಂತ ಕನ್ಪಣ್ಣ ಅಲ್ಲಿಗ್ಲ ಮನಸ್ಸಿಜ್ಜಿ ಇವರು ಚಂದ್ರನ ಒಂದ್ಸರ್ತಿ ಪೋಯ್ಸರಿ ಕೊರ್ತಿನದಾಗಲ್ಲ ಅರೆಗ್ ಮಸ್ತ್ ಬೇಜಾರ್ ಆತಂದು ಕೂಡ ಅರ್ನ ಬೇಜಾರ್ ಅನ್ನೋದು ಅನ್ನ ಕೂಡ ಪಿರ ಬೈದನ್ ಏರು ಬೊಕ್ಕ ಒಂಜಿ ಕಂಬಳ ಪಂಡ ಎಂಚಿನ ಪಂಡ ಪಂಡ ಯಾನ್ ಪಂಡ ಇಲ್ಲದಕ್ಲು ನಮ್ಮ ಎರುಕೊನ್ನೊಂದು ಗಿಡವ ಇಲ್ಲದಕ್ಲು ಸಪೋರ್ಟ್ ಇಜ್ಜಿಂದ ಅಣ್ಣ 100% ನಮಕ್ ಕಂಟಿನ್ಯೂ ಮಲ್ಪರ್ನೆ ಆಪನೇ ಇಚ್ಚಿ ದುಂಬುದಕ್ಲು ಮಸ್ತ್ ಮಸ್ತ್ ಇತ್ತೇರು ಎರು ತೊಟ್ಟುಗು ಮಸ್ತ್ ಅಗ್ಗುಲೆ ಕೊಡುದಿ ಒಂತೇರು ಅಗ್ಗುಲೆ ಎರ್ನ ಮೇಪ ಒಂತೇರು ಪೂರ ಇತ್ತನು ಇತ್ತದಕ್ಲ ಬ್ಯಾಕ್ ಸಪೋರ್ಟ್ ಇಪ್ಪುಂಡು ಕಾಂಡೆ ಪೋಡ್ನಾಗ ಆತರ ಏನೆಲ್ಲ ಮಂತ್ ಕೊಡುದಂಡ ಕೊರಡು ಬಕ ಮಾನಸಿಕ ನೆಮ್ಮದಿ ಬೋಡ್ ನಮ್ಮ ಮಾನಸಿಕ ನೆಮ್ಮದಿ ಕಮಲ ಪೋದ್ ಬತ್ತ ಇಲ್ಲಡ ಕಿರಿಕಿರಿ ಮನ್ಪುಣ ದಾದರ ಅಂಚ ಮಂತನ ಮಸ್ತ್ ಬಂಗ ಆಪುಂಡು ಇಲ್ಲದಕ್ಕಲ್ಲ ಸಹಾಯ ನಿಜವಾದ್ಲ ಇತ್ತಿನ ಇಟ್ಟು ಎಂಗಳು 7 ವರ್ಷ ಉಂಚಿ ಎಂಗಳು ಗಿಡ ಒಂದಿಲ್ಲ ಆ ದೇವರನ ಸಹಾಯ 7 ವರ್ಷ ಗಿಡ ಆಪುಂಡು ಎಂಗಳು ಹಿಡ್ದು ಆ ಎರ್ಲು ಏತ್ ಮೆಡ್ಲು ಮಲ್ಪ ಇಲ್ಲಾಡು ಈ ಮನಸ್ಸುಂಡು ಹಿರಿಯರ್ನಕಲ ಆ ದೇವಿಯರ್ನಕಲ್ನ ಆಶೀರ್ವಾದ ಉಂಡು 7 ವರ್ಷ ಗಿಡ ಉಂಡು 7 ವರ್ಷ ಗಿಡ ಉಂಡು ಪನ್ಪುನ ಎನ್ನ ಮಿಸ್ಸಸ್ಗಳ ಆಸೆ ಉಂಡು ಇರಗ್ ಸಟ್ಟಾದಿ 7 ವರ್ಷ ಬಿಡಲ್ಲ ಗಿಡಲಿ ಇರ ಟೆನ್ಷನ್ ಇಪ್ಪರಲ್ಲ ಎಂಕ್ಲು ಎಂಗ್ ಬೇತೆ ಬುದ್ದಾಲ ಒಂದು ದುರಭ್ಯಾಸ ಇಜ್ಜಿ ಒಂಜಿ ಪಾರ್ಟಿ ಮುಖ ಒಪ್ಪುನು ಡ್ರಿಂಕ್ಸ್ ಮಲ್ಪುನು ಅಂಚ ಒಂದು ದಾರೆ ಒಂಜಿ ದುರಭ್ಯಾಸ ಬಂಡ ಎರುಕೊಂಚಿ ಖರ್ಚು ಮಲ್ಪುನು ಅವು ಹಿರಿಯರ್ನಕಲ ಸಂಸ್ಕೃತಿ ಒಂಜಿ ಉರಿಪೊಡು ದುಂಬುದಕಲ್ನ ಒಂಜಿ ಸಂಸ್ಕೃತಿ ಒರಿರು ಇತ್ತೆ ಎಂಚಿನ ಪಂಡ ಮಸ್ತ್ ಪುದರಾತನ ಕಮ್ಲ ಪೂರ ಮೀಡಿಯಾದಕುಲು ಇಪ್ಪುನಾಗ ಫುಲ್ ಇತ್ತ ಆಲ್ರೆಡಿ ವರ್ಲ್ಡ್ ಇಡ್ತು ಒಂದುಲೇರು ಮಸ್ತ್ ಕಮ್ಲಾಗ ಒಂಜಿ ಪುದರ ಆಪನ ಇಟ್ಟುಂಡು ಕಂದ ನನ್ನ ಕಂಬಳ ಮಸ್ತ್ ಸುಧಾರೋಡು ಕಮ್ಲ 24 ಗಂಟೆ ಮುಗಿಯೋಡು ಪೊರ್ಲಾವಡು ಮಾತೆರ್ಲ ತೂಪುನಕ ಆವಡು ಕಮ್ಲ ಬೊಕ್ಕ ಮಾತೆರ್ಲ ಹೊಮ್ಮತ್ತುಡು ಒಂಜಿ ಅವು ದುಂಬುದಕಲ್ನ ಕ್ರೀಡೆ ದುಂಬುದಕಲ್ ಹಿರಿಯರು ಒರ್ತೊಂಬೈದಿನ ಅవి ನಮ್ಮಲ್ಲ ಒರ್ಪೊಡು ಮನಸ್ಸು ಮಾತೆರೆಗ್ಲ ಬೋಡು ಬೊಕ್ಕ ಪ್ರತಿಷ್ಠೆ ಎನ್ನ ಎರು ಅಂಚ ಅಂಚ ಮಂತ್ ದಾಲ ಒಂದಿಚ್ಚಿ ಎಂಗಳಿಗ್ಲ ಒಂದೆತ್ತ ಒಂಜಿ ವರ್ಷ ಒಂಜಿ ಮೆಡ್ಲ ಆತಿನುಂಡು 2 ಮೆಡ್ಲ ಆತಿನುಂಡು 4 ಮೆಡ್ಲ
ಐಕ್ ದಾಲ ಮಲ್ಪರೆ ಆಪಿಸಿ ಎಂಕ್ಲೆಗ್ಲ ಪೋನಾಗ ನಮಕ್ ಮೆಡ್ಲ ಆವಡೊಂದು ಆಸೆ ಇಪ್ಪುನು ಅಲ್ಲ ಉಂಡು ಮಾತೆಲ್ಲ ಒರ್ತೊಂ ಬರೋಡು ಈ ಕಂಬಳದ ಸಂಸ್ಕೃತಿನಿಂದ ಎನ್ನ ಆಸೆ. ಇತ್ತೆ ಸರ್ ಪಂಡರ್ ಇತ್ತೆ ಅಜ್ಜನ ಕಾಲದ ಏರ್ಕಟ್ಟೊಂದಿಲ್ಲ ಇರುತ್ತೆ ಟೋಟಲ್ ಅದು ನಕ್ರದ ಇಲ್ಲಗ ಕಂಬಳದೊಂದು ಏತ್ ವರ್ಷದ ಇತಿಹಾಸ ನಾನೊಂಚಿ ಇತ್ತೆ ಹಿಂಗ 47 ವರ್ಷ ಆಂಡ್ ಎಂಕ್ ಎರ್ಲು ಇತ್ತಂದ ಹೆಂಗ್ ಗೊತ್ತಿಜ್ಜಿ ಹೆಂಗ್ ಸಮಾ ಬುದ್ಧಿ ತೆರಿ ಶಾಲೆ ಪೋದು ಸಮಾ ಬುದ್ಧಿ ತೆರಿದು ಅನ್ನಕಲ್ಲ ಇಂಕ ಇರ್ಲಿನ ಇತ್ತಿನ ಜಂಗ್ಲ ಗೊತ್ತಿಜ್ಜಿ ತುಂಬ ಹಿರಿಯರ್ ನಕ್ಲು ಎಲ್ಲ ನಾವೇನ ಇಲ್ಲ ಕೈತಲ್ ಮುಟ್ಟದಕ್ಲು ಎಲ್ಲ ಪಂಡೇಡ ಬೊಕ್ಕ ಎನ್ನ ಅಮ್ಮ ಪಂಡೇರು ಅಜ್ಜೇರ್ ನಕಲ್ನ ಕಾಲ ಅದ ಎರು ಇತ್ತನ ಪೊಪ್ಪ ಎನ್ನ ಪೊಪ್ಪ ಸ್ವಂತ ಎರು ಕಟ್ಟೊಂತೇರು ಅದ ಮಸ್ತ್ ಬಂಗ ಅದ ಪೂರ ಇಂಚಿನ ಬರ್ಪುನಗಳು ಕಂಬಳ ಅನುಭವ ಎಂಕ್ ದಾಲ ಅನುಭವಿಸಿ ಒಂಜಿ ನೆತ್ತಿರದ ಗುಣನ ದಾದಂಗ ಎಂಕ್ಲೆ ಗೊತ್ತಿಚ್ಚಿ ಇಲ್ಲಡು ಒಂಜಿ ಎರು ಬರ್ಪುಣ ಐತನ ದೇವನ ಆಶೀರ್ವಾದನ ಬರ್ಪುಣ ಐತನ ಇಲ್ಲ ಊರ್ಗು ಪುದರ ಆವಡೈತನ ಏನಂದು ಗೊತ್ತಿಚ್ಚಿ ಒಂಜಿ ಇಲ್ಲು ಕಟ್ಟದ ಒಂಜಿ 7 ವರ್ಷ ಇಲ್ಲು ಕಟ್ಟದ ಒಂತ ದಿನ ಅನ್ನಗನೆ ಅಕ್ಕನ ಮಂಜುನಾಥ್ ಭಂಡಾರಿ ಆಡ ಪಂದಿತ್ತು ಆಯ್ಲ ಗಿಡ ಒಂತಿ ಅದ ಒಂಚಿ ಸಪೋರ್ಟ್ ಇತ್ತು ಎಂಕ್ಲೆ ಅನುಭವ ಎಂಕ್ಲೆ ಜಾಸ್ತಿ ಇಚ್ಚಿ ದಮಂಡ ಎಂಕ್ಲೆ ಏರ್ತೊಡ್ ತುಂಬು ಅಂತ ಯಾನೋ ಫಸ್ಟ್ ಕಂಪೆನಿಗೆ ಪೋಂದಿಪ್ಪುನಾಗ ಸ್ಟಾರ್ಟಿಂಗ್ ರಾತ್ರಿ ಒಂಜಿ 16 ಗಂಟೆ ರಾತ್ರಿಗೆ ಬರ್ಪುನು ಸೈಕಲ್ ಬರ್ಪುನು ನಕ್ರೆ ಒಂದೆತ್ತ ಪ್ರಶಾಂತ್ ಶೆಟ್ ಬಲ್ಪ್ ಗೊತ್ತಿರ ಎರು ಇತ್ತು ಐಳು ಪತ್ತದ ಆಕನ ಟೆಂಪೋಡ್ ಜೆಪ್ಪುನು ಒಮ್ಮಿಲು ಚುಚ್ಚಿನೇಟು ಕುಲ್ಲರೆಜ್ಜಿ ಏನು ಸಮಾನ ನೆನಪುಂಡು ಯಾನ್ ಪೋಂದಿತ್ತೆ ಒಂಜಿ 10-20 ವರ್ಷ ದುಂಬು ಪೋಂದಿತ್ತೆ ಪೋದು ಟೆಂಪೋಡ್ ಚಿತ್ತದು ಕಾಂಡೆ ಉಮ್ಮಿಲು ತುಚ್ಚುದು ಕಾಂಡೆ ದಪ್ಪ ದಪ್ಪ ಆಪುಂಡು ಅವು ಗುಡ್ಡೆ ಉಂತವು ಟೆಂಪ ಐದು ಜಪ್ಪುನು ಪಂಡ ಯಾನ್ ಬರ್ನ 16 ಗಂಟೆ ಎನ್ನ ಡ್ಯೂಟಿ ಮುಗಿಯೋನು ಯಾನ್ ಕಂಪೇಟ್ ಇಪ್ಪನ ಇದೇ ಬರ್ನ ಸೈಕಲ್ ಬರ್ನ ಒಂಜಿ 4 ಗಂಟೆ ಆಪುಂಡು ಅವ್ಲು ಕುಲ್ಲು ನಾಕನೊಟ್ಟು ಒಟ್ಟಾದ ಪೋಪುನು ಕಮ್ಮಲದ ಹುಮ್ಮಸ್ ಅದಗನೇ ಇತ್ತು ಅವ್ಳು ಬಜ್ಜಿಲು ಅದು ದೊಡ್ಡ ದಾಲ ಇಚ್ಚಿ ಇಂಗ್ಲು ಎಲ್ಲ ಒಂಜಿ 10-2 ವರ್ಷ ಆಜ ಇನ್ನೋಜು ಅಷ್ಟ ಕಮ್ಲದ ಹೊರ್ಕೊನೋಟು ಒಂಚೂರು ಪೋದ ದೊಡ್ಡ ಮತ್ತೆ ದಾಲ ಇಂಚರು ಗಮ್ಮತ್ತು ಅವನಿಗೆ ಖುಷಿಯೇ ಬೇತೆ ಕಮ್ಲದ ಅದಾಗ ಇತ್ತಂಡು ಪೋನ್ ನಡುಟು ಒಂದ್ಸರಿ ಎಂಕಲ್ಲ ಬಿಸ್ನೆಸ್ ಪರ ಒಂದಾಂಡ್ ನನ್ನಕ ದಡ ಇರ್ಲು ಕಟ್ಟಿ ಬಕ್ಕ ಇಲ್ಲಾಗೆ ಒಂಜಿ ಏರು ಬರ್ಪನತ್ತಲು ಮಂಜೆ ಒಂಜಿ ಏರು ಪಂಡೆ ಫೋನ್ ಮಂತೆ ಎಂಕುಲು ಅಡ್ವಾನ್ಸ್ ಕೊರಿಯ ಒಂಜಿ ಏರುಪು ಕಾಂಡು ರಾತ್ರಿ ಏತು ನಿದ್ರೆ ಬರ್ಪುಚ್ಚಿ ಎಂಕ್ 11 ಗಂಟೆ ಬಂತೆ ರಾತ್ರಿ ನಿದ್ರೆ ಬರ್ಪುಚ್ಚಿ ಒಂಜಿ 3-4 ಗಂಟೆ ಲಕ್ಕ ಸೀದ ಉಡೆಕ್ ಪೋಯಿನ್ ಕಾಕ್ಕೆ ಪದವು ಪೋನ ಎರು ಇಲ್ಲ ಕೊನದಾತನು ಈ ಚಂದ್ರೆ ಎರುವೆ ಆಗಲು ಕೊನದಾತನವೇನು ಕೊನದಾತಂಡು ಖಾಲಿ ಪೋಯ್ದು ಖುಷಿ ಅಂತ ಬತ್ತಿಂಡು ಏರು ನನ್ನ ಈ ದಿನ ನೋಡ್ಬೇಕ ನಮ್ಮ ಪೋರೆ ಬಕ್ಕ ಏಪ ಹೋಗ್ಬೋನು ನಮ್ಮ ದೊಡ್ಡ ಉಂಡ ದಾದ ಆಯ್ತ ಮದ್ದಾಲೆಚ್ಚಿ ಐಕೆ ಅನುಗುಣ ಅಂತ ದೇವ್ರ ಕೊರ್ಪೇರು ಬಂದ್ಬಿಟ್ಟು ಕೊಂಚ ನಿದರ್ಶನ ಉಂಡು ಎಂಕುಲು ಇಲ್ಲಾಗ ಎರು ಬತ್ತಿ ಬಕ್ಕ ಮಸ್ ಒಂತೆ ಕಷ್ಟಲ ಆತನು ಬಂಗಲ ಆತನು ಎಂಕುಲು ಎರು ಒಂಚೂರು ರೈಟ್ ಟೈಮ್ ಮತ್ತ ಪನ್ನಾಗ ಕೂಡ ಪಿಕಪ್ ಆತನು ಒಂದ್ಸರ್ತಿ ಎರು ಎಂಕುಲು ಕಟ್ಟೋಣನೆ ಬುಡ್ಪ ಅಂತ ಪನ್ನಾಗ ಒಂಜಿ ಇಲ್ಲದ ಪುದಾಡ್ ಒಂಜಿ ಮಹೋದರ ಸರ್ವಿಸಸ್ ಒಂದು ಕಂಪೆನಿ ಮಲ್ತದ ಐಟ್ ಸಹಾಯ ಒಂತ ತಾಂಡ್ ಬಕ್ಕ ಒಂಚೂರು ಎಡ್ಡೆ ಪುದಾಡು ಎರು ಕಟ್ಟಿಯ ಎದುರು ಮುಟ್ಟ ಬತ್ತನು ಪ್ರತಿ ವರ್ಷ ಎಡ್ಮ 10 ಮೆಡ್ಲು ಮಾಡಿ ಎರುಕು ಪೋಯರ್ಶಲ ಎರುಕು ಸರಿಗಟ್ಟು ಜೋಡಿಸಿ ನಮ್ಮನೆ ಪೋಯರ್ಶಲ ಆಪುಜಿಂದಿತ್ತು ನಾನು ಒಂಜಿ ಕಾಲದೇರು ಚಂದ್ರೆ ಅಂಡ್ ಆ ಒಂದ್ ಐಕೆ ಜೋಡಿಸಿತ್ತು ಶಬರಿಶೇರು ಒಂತೆ ಪಾರು ಒಂದು ಇತ್ತು ಗೊತ್ತಿತ್ತು ಅವು ಸಟ್ಟಾಯ್ಚಿ ಅಂಡ ಕೊಳಕೇರು ಒತ್ತುರ್ದಾರನ ಒಟ್ಟಿಗೆ ಪಾಡ್ದ ಗಿಡಯ ಐಡು ತುಂಬ ಕುದುರಾಡಿದೊಟ್ಟು ಪಾಡ್ದ ಗಿಡ ಬಾರ್ ಲಾಯ್ಕ್ ಪಾರ ಇಲ್ಲದ ಪುದ ರೆಡ್ ಮೆಡ್ಲಾಂಡ್ ಆದಿಶ್ ಲಾಯ್ಕ್ ಮಂತ್ ಗಿಡ ಬೊಕ್ಕ ನೆಕ್ಸ್ಟ್ ದಾದ ಮನ್ಪುಣ ಅವಳು ಏರು ತತ್ತುಂಡು ಅಕುಲ್ಲ ಬೇತಗಲ ಕೊರಿಯರು ಎಂಕಲೆಗಲ ಪಂಡ ಏರು ಆದಿಶ್ ಒಂದ್ಸರಿ ಬೂರಿ ಅದಾಗ ನೆಕ್ಸ್ಟ್ ರಡ್ಡು ಕಮ್ಲ ಗಿಡಾರಾಯ್ತು ಏರು ಸೋತುಂಡು ಮೆಡ್ಲ ಒಂದಿನ ಸೋತಿ ಬಕ್ಕ ಕೂಡ ಕೊಳಕೆದ ಅಕುಲ್ಲ ಕೇಂದಿತ್ತೇರು ಒಂದ್ಸರಿ ಅಕುಲು ಇರುಲ್ಲ ಎಂಕಲ ಗಿಡಾರ ಜನ ಕೊಡ್ತಾರೆ ಶರಣಣ್ಣೆ ಬಂದುಲ್ಲ ಯಾರು ಎಂಕಲೆ ಬಂದಿತ್ತೇರು ಒಂಜಿ ಎಂಕಲೆಗ್ಲ ಹೊರ ಕೊರ್ರೋಡು ಒಂದು ಬಂದಿತ್ತೇರೆ ಮಂಜುರ ಅಯ್ಯ ಹೊರ ಕಟ್ಟು ಗವಣ್ಣೆ ಬಕ್ಕ ಐಟ್ ಕಟ್ಟಿಯ ಕಂಟಿನ್ಯೂ ಒಂಜಿ 2-3 ಮೆಡ್ಲಾಂಡ್ ಮಾತ ಏರು ತಿರ್ಗು ತೂಪ್ಲಕ ಮಾತೆಲ್ಲ ಬಟ್ರಿನ ನಂಬರ್ 1 ಏರು ಇತ್ತದೆ ಅದಾಗ ಮಾತೆಲ್ಲ ಒಂಜಿ ತಿರ್ಗು ತುಪ್ಲಕ ಏರು ಪಾರ್ನಕ ಏರ್ಲು ಪಾರ್ಯ ಒಂಜಿ 2-3 ಮೆಡ್ಲಾಂಡ್ ಈ ವರ್ಷ ಏರು ಆಜಿ ಪರೋಟೆ ಉಂಡು ಇತ್ತೆ ಮಲ್ಲ ಆವು ನನ ಅಂಡ ಪೋಯರ್ಸ ಎಂಗ್ಲು ಎಲ್ಲಿಡಿಪ್ಪನ ಮಲ್ಲೊಡೆಗಿಡದ ಈ ವರ್ಷ ಮಲ್ಲೊಡೆಗಿಡ ಐಕ್ ಸರಿಯಾದ ಹೂವು ಏರು ಒಂದು ಎಂಗ್ಲು ನಾಡ್ನಾಗ ಒಂಜಿ ಪುಟ್ಟೆ ಉಂಡು ನಾಡು ಅವು ಐತ ಬಗ್ಗೆ ನಿಗಲಿಗೆ ಮಂಚುನಾಥ್ ಪಂಡೇರು ಅವು ಒಂಜಿ ನಿರೀಕ್ಷೆ ಉಂಡು ತೂಕ ಮಾತೆರೆಗ್ಲ ಬೇತಗ್ಲೆಗ್ಲ ಒಂಜಿ ಕುತೂಹಲ ಉಂಡು ಏರು ಪುಟ್ಟೇರು ನಕ್ರದೇರು ಮಾತೆರೆಗ್ಲ ಒಂಚೂರು ಫೈಟ್ ಮನ್ಪುಡು ಈ ಸರಿ ಬಂದ್ರ ಒಂದು ಅವು ಆಶೆಲ್ಲ ಮಾತು ಎಂಕಲೆಗ್ಲ ಉಂಡು ಎರು ಎಡ್ಡೆ ಮಂತ್ ಪಾರಾಡು ಎಂಗಲ್ನ ಅಭಿಮಾನಿ ಲುಲ್ಲೆರು ಅಕಲೆಗ್ಲ ಒಂಜಿ ಖುಷಿ ಆವಾಡು ಎಂಗಲೊಟ್ಟು ಏತು ಜನ ಉಲ್ಲೆರು ಜವನೆರು ಅಕಲೆಗ್ಲ ಒಂಜಿ ಕಮ್ಲ ಎರು ಮೆಡ್ಲಾಂಡ ಮಾತ್ರ ಖುಷಿ ಮಾತೆರೆಗ್ಲ ಎರು ಮೆಡ್ಲಾವಡು ಅಂಚ ಎಂಗಲ ಜವನೆರೆಗ್ಲ ಮಸ್ತ್ ಹುಮ್ಮಸ್ಸುಡು ಉಲ್ಲೆರು ಇರು ಪುಟ್ಟೆ ಉಂಡು ಎಂಗುಲು ಮಸ್ತ್ ಫಸ್ಟ್ ಮಾತೆಲ್ಲ ಪೋಡ್ಗೆಟ್ಟ ಎಲ್ಲ ಕದಾಲೈಚಿ ಎರು ಆದ್ದಲೈಚಿ ಎಂಗ್ ಫಸ್ಟ್ ಎಂಗ್ಲು ಪನ್ನಗ್ಲ ಎಂಗ್ಲು 4 ಜನ 5 ಜನ ಪಸ ಹೋಪುನು ಅಂಚೆತ ಎರು ಫಸ್ಟ್ ಒಂದ್ಸರಿ ಕಿರಿಕಿರ್ಲ ಮಂತಂತ ಎರು ತನ್ನಾತಿಗೆ ಒಂದು ಸ್ಟಡಿ ಅದು ಬತ್ತಂದು ಪುಟ್ಟಿ ಮೆಡ್ಲು ಮನ್ಪು ಅವು ಐಕ್ ಮಸ್ತ್ ಹಿಸ್ಟ್ರಿ ಉಂಡು ಮಸ್ತ್ ಸರಿ ಸೀರೀಸ್ಲ ಮಲ್ದನು ಬೊಕ್ಕ ಹುಸೇನ್ ಬೋಲ್ಟ್ನ ರೆಕಾರ್ಡ್ ಪಂಡೇರು ಅವೆಲ್ಲ ಮಲ್ದಿನೇರು ಮಸ್ತ್ ಉಂಡು ತೂಡು ಏರು ಏನ ಮಲ್ಪುನು ದಾದ ಅಂಡ್ ಎಡ್ಡೆ ಮಂತ್ ಪಾರ್ದು ಎಡ್ಡೆ ಆರೋಗ್ಯ ಇತ್ತಿನ ಏರು ಮೆಡ್ಲು ಮಲ್ಪ ಅಂಡ ಅಂಚ ಖುಷಿ ಟುಲ್ಲ ಎಂಕ್ಲೈತೆ ಇತ್ತೆ ಈರು 7 ವರ್ಷ ತುಂಬ ಏರು ಕಟ್ಟನಾಗ ಫಸ್ಟ್ ಕಣತಿನ ಏರು ಸರ್ ಇಡೀ ಕನತಿನ ಚಂದ್ರೆ ಬನ್ನು ಎಂಕ್ಲು ಪರಿಚಯ ಮಾಡ್ತಾರೆ ಚಂದ್ರೆ ಫಸ್ಟ್ ಕನತಿನ ಏರು ಎಂಕ್ಲವು ಬಾರಿ ಮೊಕ್ಕಿದೇರು ಪರು ಪಾಡ್ದಿತ್ತುಜಿ ಫಸ್ಟ್ ಕನತದ ಅವೇ ವರ್ಷೋಡು ಎಂಕ್ಲಿಗೆ ರಡ್ಡು ಮೆಡ್ಲು ಮಲ್ದನು ಇವರು ಲಾಯ್ಕ್ ಮಲ್ ತಾಂಕದ್ಲ ಇತ್ತ ಅದಾಗ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ನೈಟು ಕಿಂಜೇರು ಕಟ್ಟದಿಲ್ಲ ರಡ್ಡು ಮೆಡ್ಲ್ ಆತಂದು ನೆಕ್ಸ್ಟ್ ವರ್ಷ ಎಲ್ಲ ಮೆಡ್ಲ್ ಆತಂದು
ನೆಕ್ಸ್ಟ್ ವರ್ಷ ಎಲ್ಲ ಮೆಡ್ಲು ಪ್ರತಿ ವರ್ಷ ಮೇಡ ಪೋಯಿ ವರ್ಷ ಮಾತ್ರ ಮೆಡ್ಲು ಮಲ್ದಿಚ್ಚು ಅಂದ್ರೆ ಈಗ ಸರಿ ಕಟ್ನೆ ಏರು ಇದ್ದಿಚ್ಚು ಮಾತ್ರ ಈತೆ ಶಬರೀಶೆ ಬತ್ತನು ಕೂಡ ಶಬರೀಶೆ ಬತ್ತನ ಶಬರೀಶೆ ಒಂಜಿ ಹುಮ್ಮಸ್ಸಡು ಪಾರನ ಬಜಿ ಕಿಂಜ ಒಂದೇ ತಲ ಕೆತ್ತನು ಕಿಂಜ ಬಣ್ಣ ಬಜಿ ಕಿಂಜ ಏರು ಕನ್ನ ಮಾತೆಲ್ಲ ತೂಂತಿರವೆ ಇಂಚಿನ ಮಾರ ಒಂಜಿ ವಾನ ಮಂದಿ ಏರು ಹೆಂಗೊಂಜಿ ಐಕ್ ಮಿತ್ತೆ ಒಂದಿತ್ತು ರಾಜ್ಯಲ ಬಂತು ಏರು ಇತ್ತು ಅವುಲ ಬಾರಿ ತಾವು ಜಾಸ್ತಿ ಒಂಜಿ ಗ್ಯಾರಂಟಿ ಕಂದಿನ ಅವು ಸಕ್ಸಸ್ ಆಗಿರು ಅವೇನು ಬಾರ್ಕುಡ್ದಾರೆ ಎಂಗುಲು ಇರ್ಲಿ ಕೊರತ ಕನಪಲ ಇರುನು ಕನಪಲ ಗಿಡಾರೆ ಫಿನಿಶಿಂಗ್ ಒಂಚೂರು ಕಮ್ಮಿ ಆಡ್ ಬಾಕಿ ಎಡ್ಡೆ ಪಾರನು ಶಬರಿಷೆ ಇರುಟ ಎಲ್ಲಿ ಎಪ್ಪನ ಕಂದಿನೇರು ಬೊಕ ಬೊಕ ಅವು ಜಾಸ್ತಿ ಹುಮ್ಮಸ್ ಮಾತೆಲ್ಲ ತೂದು ತಿರ್ಗು ತೂಪು ನಂಚಿನ ಇರುವ ಆತನೈತೆ ಎಡ್ಡೆ ಮಂತ್ ಪಾರ್ವೆ ಅನ್ಪನ ಎಂಕ್ಲೆಗ್ ಒಂಜಿ ಆಸೆ ಉಂಡು ತೂ ಒಡ್ಲ ನಾನು ದಾದ ಮಲ್ಪನು ಅಂತ ಇತ್ತೆ ಈರ್ನ ನೇತೃತ್ವಡ್ ಇತ್ತೆ ಕಮಲ ಪೋಯ್ಬೇಕು ಏತ್ ಮೆಡ್ಲಾತು ನಕ್ರೆ ನಕ್ರೆ ಇಲ್ಲಗ್ ಪೂರ ನಮ್ಮನೆ ಇಲ್ಲದ ಪುದಡೆ ಗಿಡ ದಿನ ಬೇತ ಒಂಜಿ 2-3 ಕಮಲ ಬೇತಲ್ಲ ಏರು ಒಂಜಿ ಹೆಚ್ಚು ಕಡಿಮೆ ಚಂದ್ರೆ ಒಂಜಿ 10-12 ಮೆಡ್ಲು ಮಲ್ತನು ರಾಜ್ಯ ಒಂಜಿ ಮೆಡ್ಲು ಮಲ್ತನು ಶಬರಿಷೆ ಒಂಜಿ 11 ಮೆಡ್ಲು ಪೋಯ್ ಸರಿ 15 ಮೆಡ್ಲು ಒಂಜಿ 10-30 ಮೆಡ್ಲು ಆಂಡ್ ಇಲ್ಲಾಗ ಮೆಡ್ಲು ಆಂಡ್ ಒಂಜಿ 6 ವರ್ಷ 7 ವರ್ಷ ಚೇರು ಗಿಡ ಒಂದುಲ್ಲ ಎಂಕುಲು ಸತತವಾದ ಪೂರ ಕಮಲಗ್ಲ ಪೋಪುನು ಎಂಕುಲು ಕಿಂಜ ಕಮಲ ಇತ್ತನೆಲ್ಲ ಪೋಪುನು ಎಂಗಲ ಜೋಕುಲು ಕುಲ್ಲು ನಂದಿಚ್ಚಿ ಕಿಂಜ ಕಮಲ ಇತ್ತನೆಲ್ಲ ಪೋಪುನು ಕೆಸರದ ಕಮಲ ಇತ್ತನೆಲ್ಲ ಒಯ್ಕಲ ಪೂರ ಪೋಪುನಿಲ್ಲ ಕಪಂಡ ಜವನೇರ್ನ ಒಂಜಿ ಹುಮ್ಮಸ್ಸಿಗ್ ಉತ್ಸಾಹಗ್ ಏರ್ಲು ಎಂಗಲ ಕಮಲಲ ಮಲ್ತೊಂದುಲ್ಲ ಅಂಚಿ ಇತ್ತೆ ಈತ್ ವರ್ಷಡ್ ನಿಕ್ಲ ಎರುಲೆನ್ ಏರ್ ಬರ ಗಿಡ ತೇರ್ಸ ಎಂಕಲ್ನ ಏರ್ಲೇನೆ ಎಂಕ್ ಗೊತ್ತಿತ್ತಲಕ ಸುರೂತ ವರ್ಷ ಗಿಡ ಆತಿನಿ ಅಕ್ಕ ನಮಗೆ ಮಂಜುನಾಥ್ ಬಂಡರ್ಲ ಗಿಡ ಒಂತೆ ಆದಾಗ ಆಯ್ಲ ಗಿಡ ಅದೇ ಬೊಕ್ಕ ಎಂಕಲು ಉಗ್ಗು ಪಂಡ ಏರು ನಮ್ಮನ ಸುಧೀರ್ ದೇವಾಡಿಗ ಸುಧೀರ್ ಸಾಲಿಯಾನ್ ಸುಧೀರ್ ಸಾಲಿಯಾನ್ ಆರ್ಲ ಮಸ್ತ್ ಜಾಸ್ತಿ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲಿಯಾನ್ ಜಾಸ್ತಿ ಗಿಡ ಅದೇ ಮಾಲ ಕಲ್ಲೇರಿ ಬರ ಶೆಟ್ರು ಗಿಡ ಅದೇ ಆರ್ಲ ಗಿಡ ಅದೇ ಆರು ಎಂಕಲ ಏರುಟೆ ಲಾಸ್ಟ್ ಗಿಡವನ್ನ ಬಿಡ್ತೀನಿ ಚಂದ್ರೆ ಇರೋದಾಗ ಭಯಂಕರ ಪಾರ ಅಂತು ಆರಿಗೆ ಪಾರ ಅಂದ್ರೆ ಆರು ದತ್ತ ಕೈಟು ಬಡು ಬತ್ತನು ಲಾಯ್ಕ್ ಗಿಡದೇರು ಇರು ಪಾರವನ್ನ ಅವೇ ಎಂಕಲ ಏರು ಗಿಡದು ಲಾಸ್ಟ್ ಬಕ್ಕ ಗಿಡ ಒಂದೈತು ಜರ್ ಬೇತೆ ಮೇಲೆಡೆ ಏರು ಗಿಡ ಬಕ್ಕ ಎಂಕಲ ಏರು ಗಿಡ ಲಾಸ್ಟ್ ಚಂದ್ರ ಎಂಕಲ ಲಾಸ್ಟ್ ಮಂದಿ ಬಕ್ಕ ಐತೆ ಹೊಸ ಹುಡುಗಿ ಎಂಕಲೆಗೆ ಎಂಕಲು ಇಂಟ್ರೊಡ್ಯೂಸ್ ಮಾಡಿದಿನ ಆದಿಶ್ ಪೂಜಾರಿ ಆಯ್ ಅಕ್ಕನ ಮಗೆ ಮಂಚು ಬಂಡ್ರಿ ಒಂಜಿ ಹುಡುಗಿ ಇರ್ಲಿ ಚುರುಗಿಡ ಆಯ್ಪಣ್ಣ ಮಲ್ಲ ಕಮಲೋಡ್ ಪುರ ಗಿಡದು ಗಿಡವನ್ನ ಅದ್ರ ಪುರ ಎಡ್ಡು ಆಯ್ ಗೊತ್ತುಂಡದೆ ಆಯ್ಪಣ್ಣ ಅದ್ರ ಪುರ ಎಡ್ಡು ತೂಕ ಪಣ್ಣ ಗಿಡಗ ತೂಕ ಪನ್ ಕಪನ್ ಗಿಡ ಎಂಕಲು ಕುದಿಟ್ ಗಿಡ ಎಂಕಲ ಶಬರಿಶನ ಚಂದ್ರನಿ ಗಿಡ ಇವರು ಎಡ್ಡೆ ಪಾರದಿತ್ತು ನಿಜ ಬಂದ್ಬಿಡ ಎಡ್ಡೆ ಪಾರದಿತ್ತು ಅದಕ್ಕೆ ಮಕ್ಕಳು ಈನಾಡು ಇವರು ಪಾರತುದು ಆದಿಶ್ ಗಿಡ ಒಂಜಿ ಜನ ಮಲ್ಪಲಿ ಮಲ್ಲ ಇವರು ಆವಂತ ಪಂಡೆ ಇವರು ಅದು ಅಂಚನೆ ಪಾರದನ್ ಬಿಡಿ ಬೊಕ್ಕ ಲಾಸ್ಟ್ ಗಾಯಕ್ ಧೈರ್ಯ ಬತ್ತನ್ ದಾದನ ಬಡ ಪೊಯ್ಸ ಎಡ್ಡೆ ಪಾರದೆ ಲಾಸ್ಟ್ ಮೆಡ್ಲೆಲ್ಲ ಮಲ್ದೆ ಪುದರ್ಲಾತಂದು ಈ ವರ್ಷ ಪಾಪ ಎರಿಗ್ಲ ಪಂತುಜೆ ಯಾನ್ ನಕ್ಕಲದೇರು ಗಿಡವೇ ಅವೊಂಜಿ ಮಂಜುನ ಬಾಂಧವ್ಯನದನ್ನ ಏನೋ ಗೊತ್ತು ಚಾಯೆ ಪಂಡ ಯಾನ್ ನಕ್ಕಲದೇರು ಗಿಡವೇ ಕೇಂದಿರು ಅಂಡ ನಕ್ಕಲದೇರು ಗಿಡವೇ ಪಂತೆ ಐಕ್ ತಕ್ಕ ಇಂಕುಲು ಶಬರೀಶ ಒಂಜಿ ಎರುಲ ಮಲ್ದ ಬುಡದು ಪಾರನ ಐಕ್ ಸರಿ ಕಟ್ಟೆ ಎರು ಒಂಜಿ ಕಾಂಪಿಟೇಷನ್ ಮಲ್ಪನ ಎರು ಮಲ್ದ ಈ ಸರಿ ಹುಮ್ಮಸ್ಸುಲ್ಲಿ ದಪ್ಪರ್ಲೆ ಬರಂದುಲ್ಲಿ ಇತ್ತೆ ನನ್ನ ಎಲಂಜಿ ಕುದಿಯನಗ ಗಿಡವೇ ತೂವಡೆ ಆದಿಶೆ ಗಿಡ ಬೈಂದೂರು ವಿಶ್ವನಾಥ ದೇವಾಡಿಗೆ ಇರ್ಲೊಲ್ಲೇರು ಮೇರು ಸುಧೀರ್ ಸಾಲಿಯಾನ್ ರೋಲ್ಲೇರು ದೇಪಂಡ ಅಕ್ಕಲು ಬಲ್ಲದ ಎಲ್ಲೆಲ್ಲ ಉಂಡೆ ಕಂಡ ಬಲ್ಲ 80 ಬಡಗಬೆಟ್ಟುದಾರು ನಮ್ಮನೊಟ್ಟಿಗೆ ನಮ್ಮನ ಇಲ್ಲದ ಒಟ್ಟಿಗೆ ಅಂಕಲ್ ಪಾರ್ಟ್ನರ್ ಆದ ಗಿಡವನ್ನ ಇದ್ದಾರ ಆರ ಎಲ್ಲೇ ಗಿಡವೇ ಇಂಕಲು ಮಲ್ಲ ಗಿಡವ ಮೂಲೆ ಇಪ್ಪುನೇರ್ಲು ಎಂಕಲ್ಲ ಪೂರ ಒಂಚಿ ಟೀಮು ಒಂಜಿ 10-20-30-40 ಜನ ಉಲ್ಲೇರು ಹಿರಿಯರ್ ನಕ್ಲು ಉಲ್ಲೇರು ಅನುಭವಿಲೊಲ್ಲೇರು ಜಾಸ್ತಿ ಪಂಡ ಎಂಗಲ ಮಂಜುನಾಥ್ ಭಂಡಾರಿ ಅಕ್ಕ ನಮಗೆ ఆయన ఎరుత పుర ఏనైతే ఆయన తూను ఎరుత పిరాడు తిప్పున ఆయన యాను జాస్తి ఆపజి యాను ಬೇಲೆ ಕಂಪನಿ ಇಂದು ಯಾನ ಐತೆ ಬೆತ್ತಡಿ ಬಲ್ತೊಂದಿಪ್ಪೆ ಎಂಕಲ ಕ್ರೋಢೀಕರಣ ಆವಡತೆ ಎಂಕುಲು ಐತೆ ಪಿರಾಡು ಮಸ್ತ್ ಬೆನ್ನೋಡು ಐತೆ ಬೆತ್ತಡಿ ಬಲ್ಪೆ ಯಾನು ಏ ಪಣ್ಣ ಬಯ್ಯಡ್ ಬತ್ತ ಒಂಜಿ ಏರುಕು ನೀರ್ ಪಾಡ್ನ ಒಂಜಿ ರಡ್ಡೇರುಕು ಶಬರೇಶ್ವರ ಮೂಲ್ಕಿ ದೇಟಿತ್ತಿನ ಎರ್ಲೆಗ್ ಒಂಜಿ ನೀರ್ ಪಾಡ್ನು ಇವರು ಏನ ಮಾತಂದ ಅದ ತೂವೆರಪ್ಪ ನಿಂಗೆ ಮಿತ್ತಗಿದ್ರೆ 4 ಪುರ ತೂವೆರ ಜಂಕ್ ವಾರ ಐತಾರ್ದನ ಮಲ್ಪೆ ಮೊರ ದಪ್ಪರ ಪೋಯಿನ ನಿಂಚಿ ಕಾಂಡೆ ಬೇಗ ಬಲ್ಪು ಪೋಂದಿಲ್ಲ ಇರು ಪೋಕುರಿ ಮಲ್ನಾಡ ಆ ಚಂದ್ರೆ ಅವಡು ಶಬರೀಶ್ ಅವಡು ಎಂಕ್ ದಾಲ ಮನ್ಪಿಸಿ ಅಕಲೆ ನ್ಯಾಂ ಪೋಣದನೆ ಅಕಲೆ ಒಂಚೂರು ಕಿರಿಕಿರಿ ಮಲ್ಪಣ ಅಂದ್ ಇಪ್ಪುಂಡು ಅಂಚ ಈತ ದತ್ತೊಂದುಲ್ಲ ದತ್ತದು ದಪ್ಪು ಆಂಡ್ ನನ್ನ ತೂಡು ವಾಯ್ಸ ಪುತ್ತೂರು ಎಂಗಲ ಮೊಬೈಲ್ ತೂಪ ತೂದು ಎಂಗಲ ಗೊತ್ತಾ ಮೂರಾಣಿ ನಿಕುಲು 3 ಕೋಟಿ ಕಾಟಿ ನಡೆ ಪೋದಿತ್ತಾರೆ ಐತ ವಿಡಿಯೋ ಮಲ್ತಾರೆ ಎಂಕುಲು ಅವೇನ್ ಮತ ತುಯ್ಯ ಎರು ಎಂಗ್ಲೆಗ್ಲ ಮಸ್ತ್ ಖುಷಿ ಆಂಡ್ ಎಲ್ಲ ಶ್ರಮ ನಿಗಲ್ನ ಈ ಬಂಗದ ಕೆಲಸ ನಿಗಲಿಗೆ ಫಲಕಾರಿ ಆವಡ್ ನಿಕಲ ಮಸ್ತ್ ಜನ ವ್ಯೂವರ್ಸ್ ನಿಕಲು ಮಸ್ತ್ ಜನ ತೂಪುನ ಕಾವಡ್ ನಿಕಲ ಚಾನಲ್ ಮಾತೆ ಒಂದೊಂದತ್ತು ಮಾತೈತೆ ಎಂಕಲ ಕೊನೆರಿ ಎಂಕಲ ಪಾಡುವೇರು ಮಾತೆರ್ನ ಪಾಡುವೇರು ಮಾತ ಜನಕ್ಲ ಎರುಕುಲ್ ನಕುಲು ತೂಪೇರು ಮಸ್ತ್ ಜನ ತೂವಡ್ ನಿಕಲಿನ ಈ ಚಾನಲ್ ನಿಕಲ್ನ ಒಂಚೊಂದು ಮಸ್ತ್ ತುಂಗೋಗು ಬರಡ್ ಬನ್ಪುನ ಎಂಕಲ್ನ ಒಂಜಿ ಆಶೀರ್ವಾದ. ಇತ್ತೆ ಈರ್ನ ನಿಕ್ಲ ಎರು ಪೂರ ಪಾರ್ನ ಒಂಜಿ ಫೈಟ್ ಸಾಲ್ ನೆನಪುಂಡೇರೆ ಓವಾಂಡ್ಲ ಒಂಜಿ ಬಾರಿ ಒಂಜಿ ಫೈಟ್ ಸಾಲ್ ಈರ ನೆನಪಲ್ದು ಪನ್ಪುನಂಡ ನೆನಪು ಮಲ್ತು ಪನ್ಪುನಂಡ ಒಂಜಿ ಶಬರೀಶಲ ಕೆಂಚಲ ಒಂಜಿ ಆನಿದ ದಿನ ಒಂಜಿ ಪಾರ್ದಿನ ಎಂಕ್ ಉಪ್ಪಿನಂಗಡಿ ಕಂಬಳನ ಅಂದಾದಾನ
ಐಟ್ ಎರು ಒಂಜಿ ಸರ್ತಿ ಎರಡು ಫೈಟ್ಸ್ ಅಲ್ಲ ಇಪ್ಪೆದ ಕಾರ್ಯಕ್ಕೆ ಬರ್ತದು ಅಂಚ ನಾವಿರದ ಎಲ್ಲೇ ವಿಭಾಗಗಳು ಇಂಚದ ಕಾರ್ಯಕ್ಕೆ ಬರ್ತದೆ ಇಂಚ ಕಲ್ಬೇಕು ಪೋದು ಅಲ್ತು ಪೋದು ಇವರು ಹಾಕದನು ಇವ್ ಪಾಡ್ದೆ ವಿಶ್ವನಾಥ್ ದೇವ್ ಅಡಿಗೆ ಗಿಡದಿನಿ ಆರು ಫೈನಲ್ ಸೆಮಿಫೈನಲ್ ಅದ ಅಂಚ ಸೆಮಿಫೈನಲ್ ಆ ವಿಶ್ವನಾಥ್ ದೇವಡ ಅದ್ದ ಮುಟ್ಟುತ್ತದೆ ಮಾತ ಎಲ್ಲ ಹಾಕೊಂದಿ ಗಿಡ ಅವ್ನು ಏತೆ ಪಾರಾಡಿಯರು ಹಾಕುದಿ ಗಿಡ ಒಂದು ಎರಡು ಟಾರೆಗೆ ಒಂದು ಚೂರು ಪೊಡಿಗೆ ಆತನು ಒಂದು ಎಂಚಿನ ಪಾರುಂಡು ಮಾರ್ರೆ ಇರ್ಲು ಒಂದು ಅಂಚ ಆತನು ಬೊಕ್ಕ ಪೋಯಿ ಸರಿತದ ಒಂಜಿ ಪಂಡ ಲೆಟ್ ಬಂಗಾಡಿಡು ಎಂಕುಲು ಕೊಳಕೆಗೆ ಏರು ಪಾಡ್ಯ ಕೊಳಕೆಗೆ ಏರು ಪಾಡ್ನಾಗ ಕೊಳಕೆ ದೊಟ್ಟಿಗೆ ಏರು ಮೀಡಿಯಂ ರೇಂಜ್ ಚಂದ್ರನ ಪಾಡ್ಯ ಶಬರಿಶಲ್ನ ಪಾಡ್ಯ ಮೀಡಿಯಂ ರೇಂಜ್ ಪಾರೊಂದಿತ್ತ ಏರು ಬಟ್ಟೆನ ಏರು ಅದಾಗ ಎಡ್ಡೆ ಪಾರೊಂದಿತ್ತನು ಏರು ಪಾರದೆ ಬಂದ್ ಮಾತನು ಏರು ಶಬರಿಶ ಉಲಾಯ್ಡು ಗಿಡ ಬಂತನು ಯಾನದಾಗ ಆಡ ಪಂಡ ಶರಣನ ಪಂಡ ನಮ್ಮನ ಏರು ಮತ್ತೊಡ್ಲ ಪಾರುನು ಏರು ಮತ್ತೊಡ್ದು ಒಂಚ ಸ್ಪೀಡ್ ಜಾಸ್ತಿ ಅವು ಮತ್ತೊಡ್ ಕಟ್ಟಗ ಪಂಡೆ ಮತ್ತೊಡ್ ಕಟ್ಟಗ ಬಂಡ ಆರ್ ಕೇಂದ್ರಿ ಮತ್ತೊಡ್ ಕಟ್ಯ ಮತ್ತೊಡ್ ಕಟ್ನಾಗ ಏರು ಅವು ಅದ ಮುಟ್ಟ ಹೂ ಏರು ಹಾಕ್ತದೆ ಜವೇನು ಬಟ್ಟೆ ನೀರು ಒಂದು ಏರು ಸೀದಾ ಮತ್ತೊಡ್ ಕಟ್ನ ಸೀದಾ ಪೋದು ಫಿನಿಶಿಂಗ್ ಬಾಕಿಲ್ಲ ಹಾಕಿನ ಏರು ಅವೊಂಜಿ ಕಣ್ಣು ಕಿಡಿರಾಟಿಲಕ ಅಕಲೆಗ್ಲ ಗೊತ್ತು ಎರೆಗ್ಲ ಸ್ಟೇಡಿಯಂ ಅಕಲೆಗ್ಲ ಗೊತ್ತುಜಿ ಆ ಬಟನ್ ಅಕಲೆಗ್ಲ ಆಕನ ಪೂರ ಟೀಮ್ ಎಲ್ಲ ಗೊತ್ತಿಪ್ಪ ಅಂದ್ರೆ ಎಂಕಲ ಟೀಮ್ ಅದೆಲ್ಲ ಗೊತ್ತು ಕೊಳಕೆದಕ್ಲೆಲ್ಲ ಗೊತ್ತು ಏರು ಹಾಕೋಣ ಅದ ಏರು ಆ ಮೂಮೆಂಟ್ ಏರು ಹಾಕಿನಾಗ ಅವೊಂಜಿ ಕ್ಷಣ ರೋಚಕ ಎಂಕೊಂಜಿ ಬಾರಿ ಖುಷಿ ಆತಂದು ಏರು ಆ ಏರುಕು ಫಸ್ಟ್ ಮೆಡ್ಲ್ ಆದಿತ್ತಂದೆ ಒಂಜಿ ಆನಿದ ದಿನ ಆನಂದಿರ ಗಿಡಾಯಿನಿ ಅನ್ನಿದ ಒಂಜಿ ದಿನ ಮಿತ್ತು ಬತ್ತ ಆನಂದಿರ ಪನ್ಪೇರು ಎಂಕು ಒಡೆ ಪೋತೆಂದೆ ಗೊತ್ತುಚಿ ಇವ್ರು ಒಡೆ ಪೋತನು ಎಂಚಿನ ಪಾರದಂದೆ ಗೊತ್ತುಚಿ ಅರ್ಲ ಆನಂದಿರ್ಲಿತ್ತೆ ನಮ್ಮನ ಇತ್ತೆ ಏರು ಗಿಡ ನಾಗ ಮೊರಣ ಎಂಕ್ ಕುದಿ ತಡೆ ಪೋದಿತ್ತೆ ಅದ ಪಂಡೇರ ಆನಂದಿರ್ ಒಂಜಿ ಮೂಜಿ ಕಮಲ ಗಿಡ ಎಂಕ್ ಬಗ್ಗದ ಕಾರ್ಗೆ ಎಣ್ಣೆ ಪೂಜಾರೆ ಆ ಒಂದಿಚ್ಚು ಮಾರ ಒಂದು ಅಂಚ ಒಡ್ತದ ಪಾರ್ನು ಏರು ಏನ ಮಾಡ್ಕೊಂಡ ಏರು ಪಾರ್ನ ಒಯ್ತೈತು ಬೆತೆ ಬೆತೆ ಟೈಪ್ ಪಾರ್ನು ಒಂದು ಚೇಲಕ್ ಪಾರ್ನು ಒಂದ್ಸರಿ ಪಾರ್ನ ಬಕ್ಕ ಕೂಡ ಜಾಸ್ತಿ ಪಾರ್ನು ಇವ್ರು ಸೈಡ್ ದೇರು ಪಾರ್ನು ಬೊಕ್ಕಲ ಪಾರ್ನು ಬಿಡ್ದು ಪಾರ್ನ ಇತ್ತಂದ ಲಾಯ್ಕ್ ಪಾರುಂಡು ನಾನು ತೂಡು ಮತ್ತೆ ನಿರೀಕ್ಷೆ ಉಂಡು ಅಂಚ ಪುಟ್ಟ ಇಶಾನಿ ಇಶಾನಿ ಬಂಡ ಈರ್ನ ಪುದರಡೆ ಎರುಗಡ ಪ್ಲಾನ್ ಪಪ್ಪ ಬಂಡೇರು ಈರೆಗೆಂಚ ಕಂಬಳದ ಬಗ್ಗೆ ಆಸಕ್ತಿ ಶುರು ಆಯ್ತು ಎಂಕ್ ಫೋನ್ ಪೂರ ಟಿವಿಡ್ ಪೂರ ತೂಯ್ದೆ ಬೊಕ್ಕ ಎಂಗ್ ಗೊತ್ತಾಂಡ್ ಕಂಬ್ಳ ಪಂಡೇನ ಅಂದ್ ಫಸ್ಟ್ ಎಂಗ್ ಗೊತ್ತಿತ್ತುಜಿ ಪಂಡೇನ ಕಂಬ್ಳ ಅಂದ್ ಈರ್ ಕಂಬಳ ಪೂರ ಪೋತಾರ ವಾವ್ ಪೂರ ಕಂಬಳ ಪೂರ ಪೋತಾರ ಕಂಬಳ ಹಾ ಪೋತೆ ಓಳ ಪೂರ ಪೋತಾರ ಮಿಯಾರ ಪೂರ ಪೋತಾರ ಹಾ ಮಿಯಾರ್ ಪೋತೆ ಮೂಡುಬಿದ್ರೆ ಬಿದ್ರಗ್ ಪೋತಾರ ಹಾ ಇತ್ತೆ ಸರಿ ಇತ್ತೆ ಮುಲ್ಪ ಕಿದಟ್ ಆಚೆ ಏಳು ಎರು ಉಂಡತೆ ಈರೆಗೊಂದು ಇಷ್ಟದ ಎರು ಶಬರಿಶ ವೈಕಿ ಶಬರಿಷ ಬಾರಿ ಇಷ್ಟ ಡೈಮಂಡ್ ಮಲ್ತೆ ಮೆಡಲ್ ಅಂತೆ ನಿನ್ನ ಫೇವ್ರೇಟ್ ಅನ್ಕೊಂಡು ಫೇವರಿಟ್ ಅವೇ ಸರಿ ಶಬರಿಷೆ ಎಂಚ ಜೋರ ಪಾಪ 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 ಮಾತಾಡಲಿ ಈರೆಗ್ ಮಾತ್ರ ಪಾಪನ ಮಾತಾಡಲಿಲ್ಲ ಪೂರ ಮೇಡಮ್ ಪನ್ಲೆ ಇತ್ತೆ ಬೇರೆ ಪಂಡೇರು ಏರು ಕಟ್ಟನಾಗ ಅಂತೆ ವಿರೋಧ ಮಲ್ತಾರ ಪಂದ್ ಇತ್ತೊಂದು 7 ವರ್ಷ ಏರು ಕಟ್ಟಿಯಾರು ಎಡ್ಡೆ ಮೆಡ್ಲ ಮಲ್ತಾರ ನಕ್ರದ ಪುದಾರ ಗಿಡ್ಡೆ ಮೆಡ್ಲಿಲ್ಲ ಆತನ ಇತ್ತದ ಇರ್ನ ಸಿಚುವೇಶನ್ ದಾದ ಪಂಡ ಇತ್ತೆ ಕಂಬಳ ಬೋರ್ಡ್ ಆಪುಂಡ ಇತ್ತೆ ಅಪಗ ಒಂತೆ ಬೋಡ್ಚಿನ್ ಪಂಡಾರು ಇತ್ತೆ ಎಂಚ ಇರ್ನ ರಿಯಾಕ್ಷನ್ ಇಂಟ್ರೆಸ್ಟ್ ಉಂಡು ಅಂಚದಲ್ಲ ಒಂದಿಚ್ಚಿ ಅಂಡ್ ಫಸ್ಟ್ ಗನಗ ಏನೆ ಕೌಪುರ ಅಂಚ ಅನಿಸ ಒಂದು ಪಂಡ ಐತ ಬಗ್ಗೆ ಗೊತ್ತಿತ್ತು ಆತಿ ಅಂಚ ಇತ್ತೆ ಮಲ್ಲೇಜಿ ಇಂಟ್ರೆಸ್ಟ್ ಉಂಡು ಪಂಡ ಪ್ರಾಣಿಲೆಂತುನೆ ಇಷ್ಟ ಎರು ಪಂಡ ಇಷ್ಟ ಕಮಲದ ಕಾಂಪಿಟೇಷನ್ ಬೊಕ್ಕ ಪೂರ ಬೊಕ್ಕ ಇಂಕ್ಲಿಗೆ ಎರು ಪಂಡ ಪ್ರೀತಿ ಉಂಡು ಅಂಚ ಸ್ಟಾರ್ಟಿಂಗ್ ಅಣ್ಣ ಒಂಥರ ಅವು ಕಿಂಜಪ್ಪನಗ ಎರು ಪುರಾಣ ಒಂಚೂರು ಇಂಟ್ರೆಸ್ಟೆಡ್ ಪೋರೆ ಯಾವ್ದಿತ್ತು ನಿತ್ತೆ ಮಲ್ಲ ಆತ ಎರುಕುಲು ಜೋರ್ ಮಲ್ಪನ ಏರ್ಕುಲು ಸಾಧಾರಣವಾದ ಇಜ್ಜಿ ಪಂಡ ಒಂದು ನೆಟ ಇತ್ತಿನ ಕಿದೆಟ್ ಇತ್ತಿನ ಇಂಕ್ಲಿದಾಲ ಮಲ್ ಪೂಜೆ ಶಬರೀಶನ ಕೈತಲ್ಲ ಪೋಲಿ ಚಂದ್ರನ ಕೈತಲ್ಲ ಪೋಲಿ ಚಂದ್ರೆ ಪಂಡ ಆರಾಮ್ಸೆ ನಮ್ಮನೊಟ್ಟು ಬರೋಂದಿತ್ತಿದ್ದು ಇತ್ತೆಲ್ಲ ಒಂಜಿಗಳಿಗೆ 10 ಪಂಡ 10 ಲೀಂದ ಅಂಚ ಅನಿಸವನಂಚ ಉಂಡವು ಇರು ಪಂಡ ನಮಕ್ ದಾಲ ಆತ ಜೋರ್ ಮಲ್ಪುಜೆ ನೆಕ್ಕೂರು ಪಂಡ ಐಕ್ ತೂಪತೆ ದಿನಾಲ ನಮ್ಮನ ಅಂಚದು ಇರೆಗ್ ರಡ್ಡಿ ಇರ್ಲ ಇಷ್ಟ ನಮ್ಮೂಲು ಅತ್ತೆ ರಡ್ಲ ಇಷ್ಟನೇ ಸರಿ ಅವು ಪಂಡ ಕಿಂಜಡ್ದಿಂಚಿ ನಮ್ಮನ ಇಲ್ಲಡಿ ಉಂಡತೆ ಅಂಚದಂತ ರೈತ ಮಿತ್ತು ವ್ಯಾಮೋಹ ಮೋಕೆ ನಮ್ಮನನೆ ಅಂತ ಒಕ್ಕರೆ ಏನ ಕಂಡನೆಲ್ಲ ಕಟ್ಟದೇರು ಆಂಡ ಇಷ್ಟ ಉಂಡು ಆಂಡ ದುಂಬುದಲ ಕತ್ತಿ ಇತ್ತೆ ದುಡ್ಡು ಮಾತ ಜಾಸ್ತಿ ಖರ್ಚಿ ಆ ದುಂಬುದಲ ಕತ್ತಿತ್ತೆ ಅತೆ ಏರು ಬಂಡ ಇಷ್ಟ ನಿಂಗೆ ಆಂಡ ಕಂಬಳ ಖರ್ಚಿ ಹೆಚ್ಚ ಎಂದಿನ ಪೂರ ಐಕ್ಯ ಆಪುಂಡ ಒಂಜಿ ತರ ವೆಚ್ಚ ಆಪುಂಡು ಆತು ಆಂಡ ನಲ್ಪುರವಲ್ಲಿಂದ ಅವಡು ಸರ್ ಇದು ಪೊರ್ತ ಪಾತೇರ್ಯಾರು ನಕ್ರೆ ಮಹೋದರ ನಿವಾಸ ಒಂಜಿ ಕಂಬಳ ಕೂಟಡ್ ಪುದಾರ್ ಮಲ್ತನಿಪ್ನ ಕಂಬಳದ ಇಲ್ಲಿ ಪಂಡ ಪೋಯ್ಸರ್ತಿ ನಾಯರದ ಮಲ್ಲ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗಡ್ಲ ನಿಕ್ಲ ಪುದಾರ್ ಹತ್ತ ಜನ ಬೇತಂಗ್ಲ ಪುದಾರಡ್ಲ ನಿಕ್ಲ ಎರುಕ್ಲ ಮೆಡಲ್ ಮಲ್ತದ ನಿಕ್ಲೆಗ್ ನನಾದ್ ಮೆಡ್ಲ ಅವಡು ನನಾದ್ ಕಂಬಳ ಕೂಟಡ್ ಶುಭ ಅವಡು ಸರ್ ನಿಂಗ್ಲೋಡ ಪಾತ್ರ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ ಸರ್ ಥ್ಯಾಂಕ್ಸ್